Hi, Yan Mallika. Yan ini kelike chicken urval encha malpun pandito java. Chicken urval malpareke yana. Itu chicken getunda kante. 1 kilo chicken getundani. Denike first ide pura masala mix maltidite. ರುಚಿಗೆ ಬೋಡೈನತ್ ಉಪ್ಪು ಪಾಡೋದಿಲ್ಲ. ಮಂಜುಳದ ಪುಡಿ, ನೀರು ಪೂರ ಲಾಯ್ತು ಲುಂಬು ದೀತಿನ ಚಿಕನ್ ಒಂದು ಎಡ್ಡೆ ಮತ್ತು ಕ್ಲೀನ್ ಮಲ್ತಿದ್ದೆ ಇಂದೆನ ನೀರು ಪುಂಟುದು ಪಾಡೋದು ಸರಿ ಮಿಕ್ಸ್ ಮಾಡ್ತಾನೆ. ಇಂದೆನ ಮಿಕ್ಸ್ ಮಲ್ತದೆ ಕಮ್ಮಿ ಅರ್ಧ ಗಂಟೆ ಅಂಡಲ ದೀವೋಡು ಮತ್ತು ಯಾನೊಂಜಿ 1 ಗಂಟೆ ದಾತು ದೀತೆ. ಸೈಡ್ ಹಿಡ್ದಿತ್ತೈತೆ ನೆಕ್ ಮುಂಚಿ ಬ್ಯಾಡಿಗೆ ಮುಂಚಿಗೆ ತೊಂದೆ ಒಂದು ಆತು ಖಾರ ಇಪ್ಪು ಜಂಚ ಜಾಸ್ತಿಗೆ ತೊಡಪ್ಪು ನೆಕ್ 1 ಕಪ್ ದಾತು ನೀರು ಮೈದಾನ ಮುಂಚಿ ಇರುವ ಮುಂಚಿದಾತಿಗೆ ತೊಂದೆ ನೆಕ್ ಗ್ಯಾಸ್ ಸಮ ಒಂದು ಮುಂಚಿ ಬೊದುಲೋಡು ಬೆಚ್ಚ ನೀರುಡು ಮತ್ತು ಪಜ್ಜಿ ಮುರಿ ಬರ್ರೆ ಬಲ್ಲಿ ಚಪಾತಿ ನೀನು ಮಿಕ್ಸಿ ಜಾರು ಪಾಡುವೇನ ಸರಿ ನೀರಿಡುಂದು ಬುದುಂಡ ಕಲ್ಲಲ್ಲ ಚಿನ್ನ ಬೊಕೆಂಚ ಬರ್ಪುಂಡು ಅದಾಗ ವಾಸನೆ ಬರ್ಪುಜಿ ಚಿನ್ನ ಪಜ್ಜಿ ಮುಂಚಿ ಮುರಿ ಬರ್ಪುಂಡವು ಚೂರು ಪುಳಿ ಅಂದಾತ ಪುಳಿ ಚೂರು ದೇಪಣ್ಣ ಏನು ಲಿಂಬೆ ರಸಲ ಪಾಡ್ದೆ ಮತ್ತು ಚೂರು ಪುಳಿ ಟೇಸ್ಟ್ಗೋಸ್ಕರನೇ ಅರ್ಧ ಚಮಚದ ಕೊತ್ತಂಬರಿ ಅರ್ಧ ಚಮಚದತ್ತು ಜೀರಿಗೆ నేను ಪೂರನ್ನ ಇತ್ತೆ ಗ್ರೈಂಡ್ ಮಾಡ್ತೇನೆ. ಇತ್ತೆ ಗ್ರೈಂಡ್ ಮಾಡ್ಲಿಕ್ಕೆ ತುಂದೆ ಲಾಯ್ಕ್ ಕಲ್ಲರ್ ಬರ್ಪುಂಡು ನಮ್ಮ ಬೆಚ್ಚ ನೀರು ಮುಂಚಿ ಪಂಡ ಕಲ್ಲರ್ ಇಂಚೆಂಟೆ ಬರ್ಪುಂಡು. ಒಂಜಿ ಕಡಾಯಿ ದಿತ್ತೆ ಕಡಾಯಿಗೆ ಎಣ್ಣೆ ಪಾಡಿ ಎರಡು ಚಮಚದ ನೀರು ಪಾಡಿದೆ. ನೀರು ಸರಿ ಬೆಚ್ಚಾವಡು ನೆಕ್ ಬೇರ್ ಸೊಪ್ಪು ಅಂತ ಜಾಸ್ತಿ ಪಾಡೋಡು ಎಡ್ಡೆ ಟೇಸ್ಟ್ ಬರ್ಕೊಂಡು ನನ್ನ ಡೈಲಿ ವಿಡಿಯೋ ಪಾಡುವೇನ ಇದನ್ನು ಟಂಚೂರನ್ನ ಹೆಲ್ತ್ ಇಶ್ಯೂ ತಿನ್ನಿಟ್ಟೆ ಅದನ್ನು ವಿಡಿಯೋ ಡೈಲಿ ಪಾಡೋದು ಇತ್ತಿಸಿ ಬೇಸೊಪ್ಪು ಇವಾಗ ಗೋಡಂಬಿ ಬೀಜ ಪಾಡೋದಿಲ್ಲ ಗ್ಯಾಸ್ ಅಂತ ಸ್ಲೋದಿದ್ದು ನೀನು ಫ್ರೈ ಮಾಡ್ಕೊಡು ಈಚಿನ ಒಂಜಿ ಮರಗಿಲ್ ಕರೆಂಟ್ ಉಂಡು ಕಪ್ ಹಾಕೊಂಡು ಸರಿ ಫ್ರೈ ಆವಡುಂದು
ಇತ್ತೆ ಮುಂಚಿ ಕಟ್ ಮಾಡಿ ನೆಕ್ ಪಾಡುವನ ಸರಿ ಫ್ರೈ ಆಗೋದು ಮುಂಚಿಲ మొత్తం ఇప్పుడు జిండా కరింపుడు అయితే కాయం బైతంతో జుల్లతి ഇങ്ങനെയാണ് ഒരു സൈഡിൽ എത്തിപ്പേ ತವೆ ಕಡಾಯಿದಿದ್ದೇನೆ ಐಕೊಂತೆ 4 ಚಮಚದಷ್ಟು ನೆಯ್ಯಿ ಮೈದೇನೆ ನೆಯ್ಯಿ ಸರಿ ಬೆಚ್ಚಾವಡು ನೆಯ್ಯಿ ಸರಿ ಬೆಚ್ಚಾತಂದ್ರೆ ಬೆಚ್ಚಾತಿನ ನೆಯ್ಯಿಗೆ ಕಡೆದಿತ್ತಿನ ಮಸಾಲನ್ನು ಪಡ್ವೆ ಗ್ಯಾಸ್ ಸ್ಲೋದಿ ಪಾಡ್ಲೆ ಫಾಸ್ಟ್ ಇತ್ತಿನವರ ನಿಂದು ರಟ್ಟುಂಡು ಸರಿ ಫ್ರೈ ಮಲ್ಪೊಡು ಮಸಾಲ ಇದಕ್ಕೆ ಒಂಚೂರು ಮಿಕ್ಸಿ ತೊರೆದು ನೀರು ಪಾಡುವೆ ಒಂದು 2-3 ಚಮಚದಾತೆ ನಮ್ಮ ನೀರು ಪಾಡ್ಜಡ ಫಸ್ಟ್ ಮಸ್ತ್ ಡ್ರೈ ಆಯ್ಲಕ್ಕೆ ಹಾಕೊಂಡು ಮಸಾಲ ಆತ ಫ್ರೈ ಹಾಪುಜಿ ಡ್ರೈ ಪಕ್ಕ ಹಾಕೊಂಡು ಚೂರು ನೀರು ಪಾಡ್ದು ಫ್ರೈ ಮಾಡ್ತಾಡ ಅದಾಗ ಅವು ಲಾಯ್ಕ್ ಫ್ರೈ ಹಾಕೊಂಡು ಮತ್ತು ಡ್ರೈ ಹಾಪುಜಿ ಪಕ್ಕನೆ ಅದು ಒಟ್ಟು ಡ್ರೈ ಆಂಬತ್ತು ನೀರು ಆಜೊಂದು ಬತ್ತನ ನಿತ್ತ ಲಾಯ್ಕ್ ಮಸಾಲ ಫ್ರೈ ಆಂಬೈತಂದು ನೆಯ್ಯಿ ಪುರ ಬುಡೊಂದುಂಡು ಫ್ರೈ ಆತಿನ ಮಸಾಲೆಗೂ ಮ್ಯಾರಿನೇಟ್ ಮಾಡ್ತಿತ್ತಿನ ಮಿಕ್ಸ್ ಮಸಾಲ ಪೂರ ಪಾಡ್ದಿತ್ತಿನ ಕೋರಿನ ಪಾಡ್ವೈತೆ ಉಪ್ಪು ಬೆನ್ನಿಕಲಿಗೆ ರುಚಿಗೆ ಕಮ್ಮಿ ಅಂಡ ಬೊಕ್ಕ ಒಂದು ಅರ್ಧ ಕೋರಿ ಬೇಯ್ತಿನ ಟೇಸ್ಟ್ ತೂದಿ ಪಾಡೊನ್ನೆ ಯಾನ್ ಕೂಡ ಎಕ್ಸ್ಟ್ರಾ ಉಪ್ಪು ಪಾಡ್ದು ಜಿಗಿಕ್ಕದಲ್ಲ ಪಾಡ್ದೇನೆ ಸರಿ ಮಿಕ್ಸ್ ಮಂತಿಗೆ ತೊನ್ನೈತೆ ಯಾನ್ ಫಸ್ಟ್ ಮಸಾಲಾಗ ಪಾಡ್ದಿನೇ ಉಪ್ಪು ಎಡ್ಬೇಕು ಎಕ್ಸ್ಟ್ರಾ ಉಪ್ಪು ಪಾಡ್ದಿಜಲ್ಲ ನಿಗೆಲ್ಲ ಟೇಸ್ಟ್ ಮಿತ್ತು ತೂದ್ ಪಾಡೊಂದೆ ಬೋಡಂಡ ಸರಿ ಮಿಕ್ಸ್ ಮಲ್ತಂದೆ ಚಿಕನ್ ಇತ್ತೆ ಮೀಡಿಯಂ ಗ್ಯಾಸ್ ದೀದು ನೆಕ್ ಕೊಂಚಿ ಬಾಯಿ ದೀಪೇನು ಇನ್ನೊಂದು 5 ನಿಮಿಷ ನೀನು ಬೇಯರೆ ಬಿಡ್ತೆ 5 ನಿಮಿಷದ ಬೊಕ್ಕ ಒಂಜಿ ಸಿಕ್ಕೆ ಬೈದನೊಂದು ನಿಗುಲ್ದೀತಿನ ಕಡಾಯಿ ಪಿನಿ ತೆಳುತ ಬಾಜನ ಅಂಡ ನಡುಟೋರ ಇತ್ತೆ ಬಾಯಿ ಕೋಲ್ ಮೂಪ್ಲೆ ಈಚಿಂದ ಇಂಚ ಬಾಯಿ ಮುಚ್ಚಿದಂಗೆ 5 ನಿಮಿಷ ಬಿಡ್ಲೆ ಬೊಕ್ಕ ಮೂಪ್ಲೆ ತೆಂಗಿನಂತ ಬೇಯರೆ ಬೇಕಾದ ಇದು ಚಿಂದು ಒಂದೊಂದು
ಒಂತೆ ಪಸೆ ಉಂಡು ಒಂದು ಡ್ರೈ ಆವಡ್ ಲಾಯ್ಕ್ ಅದು ಚಿಕನ್ ಬೈದುಂಡು ಡ್ರೈ ಬೈದು ಮುಂದೆ ಮಸಾಲ ಪೂರ ಎಡ್ಡೆ ಒಯ್ತೊಂದುಂಡು ಎಡ್ಡೆ ಒಯ್ತೊಂದಿನ ಮಸಾಲೆಗೂ ಫ್ರೈ ಮಲ್ತಿತ್ತಿನ ನಮ್ಮ ಬೇರ್ ಸೊಪ್ಪು ಮುಂಚಿ ಬೊಕ್ಕ ಬೀಜ ನಿಪ್ಪಾಡುತ್ತೆ ಪಾಡ್ದು ಮಿಕ್ಸ್ ಮಲ್ಪಡು ಪೂರ ಸರಿ ಮಿಕ್ಸ್ ಮಾಡ್ತೊಂಡೆ ಚಿಕನ್ ಉರ್ವಲ್ ರೆಡಿ ಆತುಂಡು ಚಿಕನ್ ಉರ್ವಲ್ ರೆಡಿ ಉಂಡು ತಿಂದ್ರೆಗ್ ನಿಕ್ಲೋರಿಂಚ ಟ್ರೈ ಮಲ್ಪೆ ಓಕೆ ಬಾಯ್.